ಆದರೆ ಅಮೃತಗೂ ವಿಷಗೆ ಅಡೆಗಳ ಪೂಜೆ ಬೊಕಾಲ್ ಟ್ವಿನ್ಸ್ ಅದೇ ಅಂಚೆ ಅದು ತೋಜ ಬ್ಯಾಂಕಲ್ ಟ್ವಿನ್ಸ್ 2 ಜನ ಎಂಜಾಯ್ ಬಂದು ಟ್ವಿನ್ಸ್ ಎಂಕಲ್ ಟ್ವಿನ್ಸ್. ಸೊ ಫೈನಲಿ ಎಂಕಲ್ನ ಬಟಾಟೆ ಸಾಗು ಬಟಾಟೆ ವಾಗು ಇನ್ನನ ರೆಡಿ ಆಂಡ್ ಮನಸ್ ಮಲ್ಪನತ್ತಿಗೆ ದಕ್ಕುಂಗೆ ಬಾಯಿಗೆ ದತ್ತ ಸೈಡ್ ಲೆಫ್ಟ್ ಸೈಡ್ ಉನಸ್ ಮಲ್ಪರೆ ಅಲ್ಲಿಗೆ ದಾದೇಮ್ಮ ದತ್ತ ಸೈಡ್ ಇಡು ಓನಸ್ ಮಲ್ಪರೆ ಬಲ್ಲಿಗೆ ನಮ್ಮ ಪಣ್ಣನಿಗಳಿಗೆ ಉಲ್ಟಾ ತೋಜಿನ ಅದನ್ನು ಗೊತ್ತೂಜಿ. ಗುಡ್ ಮಾರ್ನಿಂಗ್ ಮಾತಿರೇಗ್ಲ ಇದು ಗಂಟೆ ಆಯ್ತು ವರ್ಂಬ ಅಂಗಲ ಇಲ್ಲಡಿ ಪೂರ ಜಾಲದು ಅಂಬಿ ಆಡ್ತೊಂದಿಲ್ಲ ಇದು ಯಾಪ ಅಂಬಿ ಆಡ್ಪೀರ ಅಂಜೋರು ಬರ್ಸ ಆಡ್ತೀನಿ ಬರ್ಸ ಬರ್ರೆಗ ಅಂಬಿ ಆಡ್ಪುನ ತಿಲೆ ಅಂಬಿ ಆಡ್ತೊಂದಿಲ್ಲ ಮದರ್ ಇಂಡಿಯಾ ಎನ್ನ ಮೀರು ಗಂಟೆ ಹತ್ತಲ್ಲಿ ವರ್ಂಬ ಎನ್ನ ಚಾ ಪಡ್ದಾತು ತಿಂಡಿ ತಿಂದಾತುಜಿ ತಿಂಡಿ ಕೋಡದ ನೂಡಲ್ಸ್ ಉರಿದಂಗೆ ಸೊ ಅವಿನ ತಿನ್ಕ ಕೋಡದ ನೂಡಲ್ಸ್ ಒಂದು ಬೆಚ್ಚ ಮಲ್ತದು ಇನ್ನು ಅಂತೆ ಮತ್ತೆ ಚಪ್ಪೆ ನನ್ನ ತಿನ್ಕ ಹೋಯ್ ತಿನ್ನರೆಗೆ ಹೋಯ್ ನೂಡಲ್ಸ್ ನಾನೊಂದು ಇನ್ನೊಂಜಿ ಅದು ಗೊತ್ತಂದೆ ರೀಲ್ಸ್ ಮಲ್ಪುಗ ಅಂದುಲ್ಲ ರೀಲ್ಸ್ ಅಂದು ಮಂಡೆ ತೋರ್ತಂಕ ಆ್ಯಕ್ಷನ್ ಮಲ್ತದ್ದು ಪೂರ ರೀಲ್ಸ್ ಮಲ್ತದ್ದು ಗೊತ್ತುಜ್ಜಂಕು ಪಂಡ ಇಂಚನೆ ತೂದುಪ್ಪರ್ ಕೆಲವು ಪೂರ ನಡ್ತೊಂಬೋಪಿನಿ ತಿರ್ಗುನು ಅವು ಅಂಚೆ ಪೂರ ಮಲ್ತೊಂತೆ ಒಂದು ಆ್ಯಕ್ಷನ್ ಮಲ್ತದ್ದು ತೋರ್ತು ಯಾನು ಒಂಜಿಲ್ಲ ಮಲ್ದುಜಿ ಇನ್ನು ಒಂಜಿ ಓಲ್ಡ್ ಸಾಂಗ್ ಮಲ್ಪುಗ ಅಂದು ಎಕ್ಕ ಸಕ್ಕ ಸಾಂಗ್ ಒಂಜಿ ಗೊತ್ತುಜಿ ಒಂಜಿ ವೇಳೆ ಲಾಯ್ಕಂಡ ಮಾತ್ರ ಏನು ಪೋಸ್ಟ್ ಮಲ್ಪುವೆ ಜಿನ ಮಲ್ಪುಜಿ ಮರ್ಯಾದೆ ಪೂವು ಯಾಕೆ ಪೂರ ಮನೆಲ್ಲ ಕಿತ್ತ ಪೂರ ದೀತೆ ಟ್ರೆಡಿಷ್ನಲ್ ಆದ ಒಂಚೂರು ಪಿದಾಡ್ಕಂಡ ಅಮ್ಮನ ಸೀರೆ ಒಂದು ಸೀರೆ ಗೆತ್ತೀತೆ ತುತ್ತಾರೆಗೆ ಒಂದು ವೇಳೆ ಸಕ್ಸಸ್ ನಾವು ರೀಲ್ಸ್ ಪಾಡುವೆ ಈಜಿಂದ ಮೇ ಎಂಕುಲು ಏತು ಒಂದು ಪೂರ ಮಲ್ಪುವತ್ತೆ ಇನ್ನೇನು ಬಿನ್ ವೀಡಿಯೋ ಪೂರ ಮಲ್ಪನಾಗ ಒಂಚೂರು ಚೂರ್ತಿನ ಮೇನ್ ಪಾಡುವೆ ಸಕ್ಸಸ್ ಆ್ಯಂಡ್ ಅವು ಫುಲ್ ವೀಡಿಯೋ ಪಾಡುವೆ ನಾನು ತೆಲ್ಪೊರ್ಚಾವೆ ಒಂದು ಟ್ರೈ ಮಲ್ಪುಗ ಬಂದು ನಾನು ತಿಂದು ಎದಾಗ ಶೂಟ್ ಮಲ್ಪೆ ಅಂತ ಗೊತ್ತುಜಿ ವೀಡಿಯೋ ಇಂಕ ಆ್ಯಕ್ಷನ್ ಮಲ್ಪರೆಗ್ಲ ಇದು ಗೊತ್ತುಜಿ ಅವರೆಲ್ಲ ಆ್ಯಕ್ಷನ್ ಪಂಡ ಅಂಚಿತ್ತಿನ ಪೂರ ಮಲ್ತದೇ ಗೊತ್ತುಜಿ ಅವರಾನೆ ಮಲ್ಪೊಡ್ಕೊಂಡ ಅಂತ ಬಂಗಾಪ ತೂಕ ಟ್ರೈ ಮಲ್ಪುವೇನು ಅವರ ನೂಡಲ್ಸ್ ತಿನ್ನುವೇನು ಕೋಡೆದ ಒಂಚೂರು ಶೂಟ್ ಮಾಡ್ತಾನಾಗ ತಿಕ್ವೆ ನಾನು ಮಲ್ಪೇನದು ಗೊತ್ತುಜ್ಜಿ ಮಲ್ಲ ಅಂತ ಲೆಕ್ಕ ಕುಲ್ದೆ ಅವು ಸೀರೆ ತುತ್ತಾರೆ ಬರ್ಪುಜಿ ಅವು ಮಿತ್ತು ಸೀರೆ ತುತ್ತೋಡು ಅಂಚ ತುತ್ತವೆ ತೂಗೋಡು ಮತ್ತು ಸಾಮಾನು ಇರ್ಪೇರು ಮೊಬೈಲ್ ಪತ್ತೊಂದು ವಿಡಿಯೋ ಮಲ್ಪರೆ ಫುಲ್ಡ ಇಲ್ಲ ಇಡ್ತಾನೆ ಏರ್ಪಾಟ ಶುರು ಹಾಕು ಅಲ್ಲೆಲ್ಲಕ್ಕೊಂದು ಶುರು ಮಾಡ್ದಾನ ಬಂದು ತೂಕ ಮಲ್ಪರೆ ತೋಜವೆ ಈಚಿನ ಒಂದು ವಿಡಿಯೋ ಇಂಚನೆ ಕಂಟಿನ್ಯೂ ಹಾಕು ಹಂಗಲ್ಲ ಒಂದು ಶೂಟ್ ಆವಡೆ ಶೂಟ್ ವಿಡಿಯೋ ಆಯ್ತು ಅಮ್ಮ ಬಂಡೇರು ಕಾಲ ಎತ್ತಿನ ಕೆಲಸ ಮಾಡ್ತಿದ್ದು ಮೊಬೈಲ್ ಪತ್ತೊಂದು ಎತ್ತಿಲ್ಲ ಫುಲ್ಲೇ ಬಂಡೇರು ಐಕಿತ್ತವರ ಒರೆಸುಗ ಬಂದು ಒರೆಸಿದ್ದು ಶೂಟ್ ಮಾಡ್ತೀನಿ ಅಷ್ಟು ಲೈಟ್ ಹೋಗಿ ಫೋನೇ ಹೋಗಿ ಅಷ್ಟು ಅಲ್ಲಿ ಸುಬ್ರಹ್ಮಣ್ಯ ದೇವಸ್ಥಾನ ಇತ್ತೆ ಪುರ ಒಂದು ಅಡ್ಡಗಟ್ಟಿದೆ ಇರತ್ತೆ ಈಗಿನದ ಖಾಲಿ ಕಂಡ ಇತ್ತು
ಎಂಕಲ್ ಮೂರು ಗಂಟೆ ತೂಪಿದ್ದು ಇಪ್ಪತ್ತ ಒಂದು ಎರಡು ಮೂಜಿ ಕಂತೆ ಹಾಕಿದ್ದು ಕಂತೆ ಗೊತ್ತಿದ್ದು ಪಾಯಸ ಬರ್ತದೆ ಪಾಯಸ ಬಂದಾಗ ಬರ್ತದೆ ನಾವು ಉಂಟು ಮನಸ್ಸಿಗೆ ಫಸ್ಟ್ 2 ರೌಂಡ್ ಹೋಗಿ 3 ಜನ ಹೋಗ್ತಾರೆ ಒಬ್ಬ ಕಮ್ಮಿ ಆದಾಗ ಒಂದು ತೂಪಿದ್ದು ಮತ್ತೆ ಮಿತ್ತು ಕಂಟ್ರೋಲ್ ಮಾಡ್ತೀವಿ ನಮ್ಮ ತುಳು ಜನ ಕಂಟ್ರೋಲ್ ಉಂಟು ಇದರಿಂದ ನಡೆಯಲು ಒಂದು ತೂಪಿನಿ ಬೊಕ್ಕ ಬರ್ತೀನಿ ಮಸ್ತ್ ಜನ ಇಲ್ಲಡೆ ದುಕ್ಕಿದ್ರು ಮನಸ್ಸಿಗೆ ಕಲೆಗೆ ಎಲ್ಲಂಚಿ ಎರಡು 3 ಸಾವಿರ ಜನ ಆಗ್ತಿದ್ರು ಅರ್ಧ ಮೂಲೆಂತಲ್ಲ ಇಲ್ಲ ಜಾಲ್ದು ಏತ್ ಗಾಡಿ ಇಟ್ಕೊಂಡು ಹೋಗ್ತಿದ್ದೆ ಅಷ್ಟು ಗಾಡಿ ಇಟ್ಕೊಂಡು ಅಂತಲ್ಲ ಇಲ್ಲಡಿ ಎಲ್ಲನ್ಸಿ ನನಗೆ ಷಷ್ಠಿ ಗಾಡಿ ಫೋಟೋ ವಿಡಿಯೋ ಮಾಡ್ತೀವಿ ಒರೆಸೋದು ಪುರಾಂಡು ಇದು ಒರೆಸೋದು ಅದು ಕುಲೋನೇನೆ ತೆಂಕ್ ರೀಲ್ಸ್ ಮಲ್ಪನಾನೆ ಮಲ್ಪೋಡ ಬೊರ್ಚ ಬಂದು ಉದಾಸೀನೆಲ್ಲ ಒಂದು ಕೂಡ ರೆಡಿ ಆವಡತೆ ತೂಕ ದಾದ ಬಂದು ಒಟ್ರಾಸಿನ ಬೈಯೋದಿಲ್ಲ ರೀಲ್ಸ್ ಮಲ್ಪೋಡು ಬಂದು ಉಳ್ಳೆ ಉಳ್ದು ಮುಗುರ ಕಿಬಿತ ಬಾರ್ತಿದ್ದು ಇದು ಬೇನೆ ಒಂದೊಂದು ಅಂತ ಕಿಬಿತ ಬಾರ್ದು ನನ್ನ ಮಾಮಿನ ಕಿಬಿತ ಅವಿಂಚನೆ ಪಾರ್ತು ಇನಿ ಹೆಂಚಾಪು ತೂಕ ಬಂದು ಗೈದಿಜಿ ಮತ್ತೆ ನನ್ನ ಅದೇ ರೀಲ್ಸ್ದ ಗಂಧಗಾಲಿ ಗೊತ್ತು ಚೀತೆ ರೀಲ್ಸ್ ಮಲ್ಪರೆ ಬಿದ್ದರ್ತೆ ತೂಕ ದಾದಾಪು ಬಂದು ಪಂಡತ ಬೇಲೆದಗಳು ಪುರ ಒಳ್ಳೆಯರು ಮುಲ್ಪ ತೀರ್ಥೆಲ್ಲ ಷಷ್ಠಿ ಅದೇ ಪುರ ಕೆಲಸ ಪುರ ಒಂದೊಂದು ಅಂಚಾಗುಳು ಅಂಚಿಂಚಿ ಪೋಂದು ಅದಕ್ಕೆ ನಾಚಿಕೆ ಹಾಕೊಂಡು ಬಿದ್ದಾಡಿಯ ಅದಕ್ಕೆ ಹೊರ ಅಂಚಿಡು ಇಂಚ್ಕೊಂಡು ಆಗಲ ಅಂಚಿಂಚಿ ಪೋಂದು ಬರೋದು ಉಪ್ಪೇರು ತೂಕ ಅಟ್ರಾಸಿನ ಮಲ್ಪೋಡು ಬಂದಿಲ್ಲ ಅವು ಲಾಯ್ಕಂಡ ಮಾತ್ರ ಬರ್ನು ಇದೆಲ್ಲ ಪಾಡಿಸಿ ಮಾತ್ರ ಇಂಚ ವೀಡಿಯೋ ಮಲ್ಪ ಮೇನ್ ಕೂಡ ತೂಕ ದಾದ ಬಂದು ಎನ್ನ ರೀಲ್ಸ್ ಅಡೆಗೆ ಉಂತುದುಂಡು ದಯಪಂಡ ಪಿದಾಯಿಡ ಅಂಚಲ ದೊಮ್ಮುಂಡು ಚೂರು ದೊಂಬುಲ ತೂವರೆ ಒಂದಿಚ್ಚಿ ಐಕ್ ಇನ್ನು ಬೊರ್ಚಿ ಎಲ್ಲ ರೀಲ್ಸ್ ಮಲ್ಪುಗ ಅಂದುಲ್ಲೆ ಗೊತ್ತುಜ್ಜಿ ಮಲ್ತಂಡ ಬೈದಾಗ ಮಲ್ಪುವೆ ಅವು ಚೂರು ದುಂಬುಡು ಅಂಚಿಂಚಿ ಪೋಯಿನಂಗೆ ಮಂಡೆ ಬೇನೆ ಉಂಡ ಐಕಿತ್ತೆ ರೀಲ್ಸ್ ಎಲ್ಲ ಬೊರ್ಚಿ ದಾಲ ಬೊರ್ಚಿ ಇತ್ತೆ ನಾನು ಕಜಿಪ್ ಮಲ್ಪರೆ ಬೈದೆ ಪಂಡ ಇನಿ ಕಲೆಗೆ ಕೋಡದ ಮಿಂದ ಕಜಿಪುಂಡು ಬೂತಾಯಿತು ಅಂದು ಬೂತಾಯಿ ಯಾನ್ ತಿನ್ಪುಜಿ ನೆಂಕು ಸೋಮವಾರ ಒಂಚಿ ರೆಸಿಪಿ ಮಲ್ಪಗ ಅಂದು ಬೈದೆ ಯೂಟ್ಯೂಬ್ ಒಂದಿತ್ತು ಇತ್ತೆ ಓ ಇಂಕ ಅಂಡೆ ಬೇನೆಡು ಮಿತ್ತು ತೂವರೆಗ್ಲ ಹಾಕುಚಿ ಓ ಯೂಟ್ಯೂಬ್ ಒಂಜಿ ರೆಸಿಪಿಯನ್ನು ಓದ್ತುನಿ ಒಂದು ಏನೇ ಬಟಾಟೆ ವಾಗು ಈನ ನೆನಪೋನೆಂಗಿತ್ತು ಬಟಾಟೆ ಸಾಗ ಇನ್ನೊಂಜಿ ತುಯೆ ಅವು ಮಲ್ಪುನು ಐಕ್ ಬಟಾಟೆ ಬೇಯ್ಪದ್ಗಿತ್ತು ನೋಡು ಫಸ್ಟಿಗೆ ಅಂಡೆ ಏನು ಬಟಾಟೆ ಬೇಯ್ಪದ್ಗಿತ್ತು ನೋಜಿ ಒಟ್ಟಿಗೆ ಬೇಯ್ಪಾವೆ ಬಂದು ಮತ್ತೆ ಕಜಿಪ್ ಮಲ್ಪುನು ಏನು ಚೂರು ಇದಾಡು ಜೋರು ಸೌಂಡ್ ಬರೋದುಂಡವು ಬೇಲೆ ಮಲ್ಪುನ ಕರ್ರ್ ಬಂದು ಏನು ಕಜಿಪ್ ಮಲ್ತದ್ದು ರೀಲ್ಸ್ ಮಲ್ತು ಕಂಟಿನ್ಯೂ ಹಾಕೊಂಡು ಇದು ನಾವೇನು ಸಪ್ರೇಟ್ ವೀಡಿಯೋ ಮಲ್ತು ಪಾಡುವೆ ಏನು ರೆಡ್ ಬಟಾಟೆಗೆ ತಂದೆ ಟೊಮೆಟೊ ಸಾರು ಬಟಾಟೆ ಸಾಗವಾಗ ಅಂದು ಗೊತ್ತಿದ್ದು ಮತ್ತು ತುಯ್ಯನ ನೆಟ್ಟು ಯೂಟ್ಯೂಬರು ಅದು ಪುದರ್ ನನ್ನ ಪೋನಿ ಬಾಬು ಸಾರು ದಾರೇಜಿ ಬಟಾಟೆ ನೀರುಳ್ಳಿ ಅವು ನಿನ್ನ ಪೂರ ಫ್ರೈ ಮಲ್ಪುನು ಕಾಯಿ ಮುಂಚೆ ಕೂಡ ಪಾಡ್ತದೆ ತಾರೆ ಪಾಡೈತೆ ಗೊತ್ತಿದ್ದಿದ್ದೆ ತೇನು ಕೇನೋಡು ಚೂರು ಮಲ್ಪುನ ಹತ್ತು ಕೂಡ ಬೈಯಾಗ ಬೋಡಾಯ್ತು ಮೀಂದ ಕಜ್ಜಿ ಚೂರು ನಿಜ ಗೊತ್ತುಜ್ಜಿ ಯಾರು ಮಾಡ್ತಾನೆ ಬೈಯ ಊಟ ಬರಂದವು ಕೇನೋಡ ಮಸ್ತ್ ಮಲ್ಪರೆ ಪೋಂಡವ ಆಪುಜಿದ್ದೆ ದೊಡ್ಡ ಬಟಾಟೆ ಉಪ್ಪು ಯಾನು ಇಂಕೊಂದು ಪಂಚೂರು ಮಲ್ಪು ಬೈಯಾಗ ಹೋಗ ಮೀನಿಗೆ ತಂದಿರತ್ತ ಮೀನು ಮಲ್ಪರೆ ಬೈಯಾಗಲ ಮೀನಿಗೆ ತಂದೇರು ಬಂಗುಡೆ ತೋಜೋಡು ಯಾ ನಾವು ಮಸ್ತ್ ಮಲ್ಪೋಡ ಚೂರು ಮಲ್ಪೋಡ ಕೇಂದು ಬರ್ಪ
ಅವು ನಿಜವಾದ ಒಂತೇನೆ ಮಲ್ಪರೆ ಉಪ್ಪುನು ಅವು ಮಸ್ತ್ ಮಲ್ಪರೆ ಬೋಂಡ ಅವು ಟೇಸ್ಟ್ ಪೋಪು ನಂದು ಗೊತ್ತು ಚಿಕನ್ ಗಮ್ಮಿಂದ ಕಜಿಪ್ ಮಲ್ತೆರಡು ಒಂತೆ ಮಲ್ಪುವೆ ಜಿಂದ ಹೆಂಗೆ ಕೆಟ್ಟಿಲ್ ಪೂರ ಬಚ್ಚುನೆ ಅಂಚೆನೆ ಮಸ್ತ್ ಚುಟೀ ದೊಂಬುಂಡು ಅವು ಚೂರು ದೊಂಬು ಪೋಯಿನ ಹಿಂಗೆ ಕಾಯ್ಚಿ ನಾನು ಬಾಗಿಲು ತೆಪ್ಪು ನಾನು ಕಜಿಪ್ ಮಲ್ಪುಂಡು ಮಾತ್ರ 3 ಡಿಪಾರ್ಟ್ಮೆಂಟ್ ಬೇತೆಗಳನ್ನ ಪೆರಿಸದು ಪೂರ ಕೊರ್ಪೆ ಹೊರ್ತಿಗೆ ಹಿಂಗೆ ನಿಕ್ಬೇಡ ಎರಡು ಮೀನು ಮಲ್ಪುವೆ ಟೈಮ್ ಇದು ನಾವು ಮಸ್ತ್ ಕಚ್ಚಿ ಮಲ್ಪರೆ ಅವ ನಾವು ಆಯ್ತಾ ಟೇಸ್ಟೇ ಹೋಗ್ಬೇಕ ಮಸ್ತ್ ಕಚ್ಚಿ ಮಲ್ಪರೆ ಪೋಯ್ಡೆಯನ್ನು ಬೇಕು ಅಂತ ಮಲ್ಪುಗಂದ ಅದೇ ಅವು ಎದ ಮಲ್ಪುನು ರೀಲ್ಸ್ ಒಳ್ಳೆ ಜಂತ ಲೆಕ್ಕ ಹೇಗೆ ಮುಟ್ಟಾಲೆ ಬೋಡು ಮೇಯ್ನು ಮುಟ್ಟಾಲೆ ಎತ್ತೆ ನಾಡೋರು ಅದು ಅಟ್ಟೋಡು ಉಂಡು ಬಂತೀರು ಮುಟ್ಟಾಲೆ ನಾಡ್ದು ಬರೋಡು ಏನೇನೋ ಗೊತ್ತು ನಾನು ಕೆಲವು ರಡ್ಡು ವೀಡಿಯೋ ಅಪ್ಲೋಡ್ ಮಾಡಿದೆ ಒಂಜಾವಿ ಮಠಕ್ಕೆ ಹೋಗ್ಪಿನ ಬೊಕ್ಕ ಮೂಲಸ್ಥಾನಕ್ಕೆ ಹೋಗ್ಪಿನ ಬೊಕ್ಕೊಂಜಿ ಒಂಜಿ ದಿನದ ವೀಡಿಯೋ ಬೇತೆ ಬೇತೆ ಬರ್ತ್ಡೇದ ಒಂಜಿ ನಿಜವಾದ ನಾವು ಅದಕ್ಕಿಂತ ವೀಡಿಯೋ ಹತ್ತು ಲಾಂಗ್ ವೀಡಿಯೋ ಹೊತ್ತು ನಟ್ಟು ಪೂರ ಕಟ್ ಆಗ್ತದೆ ಪಂಡ ತಾಯ್ಪಂಡ ಏನು ಅವು ವೀಡಿಯೋ ಎಡಿಟಿಂಗ್ ಮಾಡ್ತದ್ದು ಎಕ್ಸ್ಪ್ಲೋರ್ ಮಾಡ್ತಾರೆ ಫೋನಾಗ ಆಯ್ತು ಕೇನುಜಿ ಸ್ಟೋರೇಜ್ ಫುಲ್ ಬರ್ಕೊಂಡು ಅದಕ್ಕೆ ಏನು ದೆನ್ನ ದುಂಬುದ ಪೂರ ಏನು ಮಲ್ದಿನ ವೀಡಿಯೋ ಪೂರ ಉಂಡತ್ತೆ ನಿಜವಾದ ಏನು ದುಂಬುದ ಡಿಲೀಟ್ ಮಾಡ್ಕೊಂಡು ನಾನು ವೀಡಿಯೋ ಪೂರ ದುಂಬುದ ಡಿಲೀಟ್ ಮಾಡ್ಕೊಂಡಾಗ ನೆಟ್ ರೀಸೆಂಟ್ ವೀಡಿಯೋ ಎಲ್ಲ ತನ್ನಾತಿಗೆ ಡಿಲೀಟ್ ಆಗ್ತೀನಿ ಅಂಚಾದೇನ ದೀಪಾವಳಿದ ತುಳಸಿ ಪರ್ಪದ ವೀಡಿಯೋ ಕೆಲವು ವೀಡಿಯೋ ಹೊತ್ತು ಐಟು ಕೆಲವು ವೀಡಿಯೋನ ಕಟ್ ಆಗ್ತದೆ ನಾವು ಗಟ್ಟಿ ಮಲ್ಪನ ಪೂರ ಎಲ್ಲ ಏನು ಪಾರ್ದಿತ್ತೆ ಅವು ಪೂರ ದಾಲೆ ಎತ್ತುಜಿ ಅವತ್ತು 15 ನಿಮಿಷದ ವೀಡಿಯೋ 7 ನಿಮಿಷ ಬತ್ತುಂಟು ಕೋಡೆ ನಾಗದೇವಿ ಅಡೆಗೆ ಮಠಕ್ಕೆ ಪೂರ ಪೋಪಿನಲ್ಲ 15 ನಿಮಿಷದ ವೀಡಿಯೋ 2 ನಿಮಿಷ ಬತ್ತುಂಟುಂಡು ಬಂಡ ಪೂರ ಕಟ್ ಅದು ಬೊಕ್ಕ ಅವು ವೀಡಿಯೋ ಎನ್ನಿಟ್ಟು ಬೊಕ್ಕ ನೆಕ್ಸ್ಟ್ ಕೂಡ ಎಡಿಟಿಂಗ್ ಮಲ್ಪರೆ ಫೋನಾಗಲ್ಲ ಆ ವೀಡಿಯೋ ಉಪ್ಪುಜಿ ಅವು ಈನ ಎಂಚು ಡಿಲೀಟ್ ಹಾಕೊಂಡು ನಿಂಗೆ ಗೊತ್ತಾಗ್ತದೆ ನಿಜವಾದೇನು ಅವು ಡಿಲೀಟ್ ಮಲ್ಪುನತ್ತು ದುಂಬಾತಿನ ವೀಡಿಯೋ ಪೂರ ಡಿಲೀಟ್ ಮಲ್ಪುನು ಅಂಚಾದೇನ ಕೆಲವು ವೀಡಿಯೋ ಪೂರ ಫುಲ್ ಕಟ್ ಅದೇ ಅನ್ಬೊಕ್ಕ ಏತುಂಡು ಆತೆ ಪಾರ್ನು ಅವು ಕೆಲವಕ್ಕೆ ನಾನು ಪಡುಬಿದ್ರಿ ಇಲ್ಲಾಗ ಪೋಪಿನ ನಿಜವಾದ ಪೂರ ಪಂತ ಏನಾಯ್ತು ಏನೇನ ಹಸ್ಬೆಂಡ್ನ ಇಲ್ಲಾಗ ಪೋಂದುಲ್ಲ ಅವು ಪೂರ ಇಟ್ಟು ವೀಡಿಯೋ ಎಂಚ ಡಿಲೀಟ್ ಆತು ನಂದೇ ಗೊತ್ತು ಅವು ಒಂದು ಮಲ್ಲ ಪ್ರಾಬ್ಲಮ್ ನನ್ನ ಮೊಬೈಲ್ದು ಪೂರ ಡಿಲೀಟ್ ಆಗ್ತದೆ ನನಗೊಂದು ಕಜಿಪ್ ಮಾಡ್ಕೊಂಡು ಅದೈತಿ ಟೊಮೆಟೊ ಬಟಾಟೆ ನಾನು ಫ್ರೈ ಮಲ್ಪುನು ಕಾಯಿ ಮುಂಚಿ ಪೂರ ಪಾರ್ದು ಐಕ್ ಜೀರಾ ಮಸಾಲ ಗರಂ ಮಸಾಲ ಪೂರ ಮಸಾಲ ಉಂಡು ಅವೇನು ಪಾಡ್ದು ಬೇಯ್ಪೌಂಡು ಅಡೆ ಗಾಂಡೆನ ಕಜಿಪು ಇಂಕ ಆತು ಪೇಷನ್ಸ್ ಇಜ್ಜಿನಿಗಳಿಗೆ ಎಂಚ ಮಲ್ಪುನು ತೋಜಾಗ ಬಂದಾಗ ಬಂದ ಇಂಕ ಜೋರು ಕೆಕ್ಕಿಲ್ ಬೇನೆ ಉಂಡು ಇಂಕ ಕೆಕ್ಕಿಲ್ ಬೇನೆ ಅಂಡ ಬೊಕ್ಕ ಇಂಕ ದಾಲ ತೀರುಜಿ ಫಸ್ಟ್ ಸಿಗ್ನಲ್ ಕೊರ್ಪಿನೇ ಇಂಕ ಎನ್ನ ಕೆಕ್ಕಿಲ್ದು ಕೆಕ್ಕಿಲ್ ಬೇನೆ ಹಾಕೊಂಡ ಬೊಕ್ಕ ಇಂಕ ದಾಲ ಮಲ್ಪರೆ ಆಪುಜಿ ಅಂಚದಿತ್ತೆ ಕಟ್ಟಿಂಗ್ ಪೂರ ಮಲ್ಪರೆ ಆಪುಜಿ ಕಟ್ಟಿಂಗ್ ಮಲ್ಪರೆ ಜನದ ಇದೆ ನಾವು ಜನ ಸದ್ಯಗೆ ಅಂತ ತೋಜಾವೇನಿಗಳಿಗೆ ಇತ್ತ ಬಿಡ್ತಿ ಜನ ಕಟ್ಟಿಂಗ್ ಮಲ್ತೊಂದು ಇಲ್ಲೇರು ಅಪ್ಪ ಕಜಿಪ್ ಮಲ್ಪುನು ಸಣ್ಣ 3 ಟೊಮೆಟೊ ಒಂದು ಪೂರ 3 ಆತಾ ಇಂಕ ಕೆಕ್ಕಿಲ್ ಬೇನೆ ಹಾಕೊಂಡು ಇದೀನಿ 3 ಏನೆಲ್ಲ ಕೆರೆಗಾನೆಲ್ಲ ಉಂಡೆ ಪ್ರಾಬ್ಲಮ್ ಚೂರು ದೊಂಬು ಬೋದು ಬತ್ತಂಡ ಬೊಕ್ಕ ದಾಲ ತೀರುಜಿ ನಿಕ್ಕುಂಡ ಏನೊಟ್ಟಿಗೆ ನಡೇನ ಮೆಗ್ದಿ ಅಡೆಗಳ ಹಾಕುಜಿ ಬೊಕ್ಕ ಟ್ವಿನ್ಸ್ ಅದೇ ಅಂಚೆ ಅದು ತೋಜಾವೆ ಅಂಕಲ್ ಟ್ವಿನ್ಸ್ 2 ಜನ ಎಂಜಾಯ್ ಬಂದು ಟ್ವಿನ್ಸ್ ಅಂಕಲ್ ಟ್ವಿನ್ಸ್ ಆಲ್ಮೋಸ್ಟ್ ಕೆಲವರಿಗೆ ಗೊತ್ತು ಟ್ವಿನ್ಸ್ ಬಂದು ಕೆಲವರಿಗೆ ಗೊತ್ತಿಪ್ಪಂದು ದೇವರೇ ಒಂದು ಎರೆಗಾಡು ಬಂದು ಒಂದು ಕೆಕ್ಕಿಲ್ ಬೇನೆ ಮಂಡ ಬೇನೆ ಪೂರ ಎರೆಗ್ಲ ಬುರ್ಚಪ್ಪ ಇಂಕ ಸಾಧ್ಯ ಇಚ್ಚೆ ಒಂದು ಟೊಮೆಟೊ ಪರಾಟೆ ಪೂರ ದಿಕ್ಕದು ಕನ್ಪೆ ಹೋದೆ ಪರ ಬಂದು ಏನಾದ ಮುಟ್ಟ ಚೂರು ಜೊತ್ತದು ಒಕ್ಕ ಕಜಿ
ಕಜಿಪ್ ಮಲ್ಪನ ಪೂರ ಏನು ತೋಜಾಯಿಡ ತೋಜಾಯ ಇಜಿಂಡ ಇಜ್ಜಾವೆ ರಪ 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 ಮಲ್ಪು ಒಂದು ಪೂರ ತೆಗೆದು ಕನ್ನಡ 3 ಆತ 3 ನೋಡಿ ಜನ ತೆಗೆದು ಅಂಚಾದ ಲಾಯ್ಕಂಡು ಅತಿಯಾದರೆ ಅಮೃತವು ವಿಷಗೆ ಅಂಚಾದ ನಾವು ಏನೇ ಪಿಸ್ತಾ ಅವು ಪಿಸ್ತಾ ಲಿಮಿಟ್ ಇಡ್ತೀನಿ ನೋಡಿಗೆ ಅವ ಆಲೆ ಕಂದಿನ ಪಿಸ್ತಾ ಹಿಂಗೆ ಅವು ಉಪ್ಪು ಉಂಡತ್ತ ಹೆಂಗೆ ಒಂಚೂರು ಉಪ್ಪುದ ಅಂಶ ತಿಂದ್ರೆ ಬಂತೀರ ಅಂಚ ಬಂದು ಅಂಚಕ್ಕಿನ ಬಂದು ಒಟ್ರಾಸಿ ಮಾತ್ರ ಇನ್ನು ತಿನ್ನಿಯಾನೆ ಅವೆಲ್ಲ ತಿಂಪುಜಿ ಇಲ್ಲಿ ಲೆಕ್ಕದ ತಿನ್ಬಿನ್ 2-3 ಇನ್ನು ಹಾಲಿತ್ತು ಜೋಲು ಹಾಲು ಒಂಚೂರು ಅಂಚೆ ಹೋಗಿ ತೋಲು ಬಂದು ಎತ್ತು ತಿನ್ನಿ ಅವು ತಿನ್ನಿ ಹೆಂಗೆ ಕಾಯಿ ಚಾ ಇನ್ನೊಂದು ಗೊತ್ತುಜಿ ಹಾಲು ಪಣ ಒಂದು ಇತ್ತೋಳು ಲಿಮಿಟೆಡ್ ತಿನ್ನೋಡು ಬಂದು ಇನ್ನು ಮಾತ್ರ ಏನು ಅನ್ಲಿಮಿಟೆಡ್ ಅಂಚಾದ ಹೆಂಗೆ ಅಂಚ ಆ ಒಂದುಂಡ ಏನ ಕರ್ಮ ಅಂದು ಗೊತ್ತು ಯಾವಾಗ ತಿನ್ನೋದಂತ ಲಿಮಿಟೆಡ್ ತಿನ್ನವೆ ಕರಿಬೇಕಿಲ್ಲ ಉಂಟು ನನ್ನ ಬೊಚ್ಚಿಂತ ಅನ್ಲಿಮಿಟೆಡ್ ಉಂಟು ಯಾಪಲ ಅಂಚೇನು ನಾನು ಲಿಮಿಟ್ ತತ್ತು ಒಂದು ಮಲ್ಪುವೆ ಎಂಕ ಬೇಕಾದ ನಾನೆಲ್ಲ ಒಂಜಿ ಶುರು ಆಪುಂಡೆ ನೀವು ವೇಂಡರ್ ಮೊಲ್ಲ ದಾದ ರಾಮಾಯಣ ಬಂದು ಅಂಚಾದ್ಲ ಎಂಕ್ ವೀಡಿಯೋ ಮಲ್ಪರೆಗ ಆಯ್ಜಿ ತುಕ ಬಯ್ಯಡ ಆಂಡ ಮಲ್ಪುವೆಯನ್ನು ಇಜಿಂದ ಇಜ್ಜಿ ಎಂಕಲ್ಲ ಸಾಗು ರೆಡಿ ಆಂಡ್ ತುಲೆ ಬಟಾಟೆ ಸಾಗು ದಾಲೇಜಿ ಸಿಂಪಲ್ ಟೊಮೆಟೊ ಬಟಾಟೆ ನೀರುಳ್ಳಿ ಕಾಯಿ ಮುಂಚೆ ಪೂರ ಮೂರ್ನಿ ಬೊಕ್ಕ ಒಂದು ಜೀರಾ ಮಸಾಲ ಕೊತ್ತಂಬರಿ ಅವು ಒಂದು ಮಸಾಲ ಪೂರ ಪಾಡ್ದೋಡು ಇನ್ಕುಲ್ಲ ಪಾಡಿಯ ಅವು ಪೂರ ಪಾಡೋಡು ಪಾಡ್ದು ಬೊಕ್ಕ ನಿಗಳಿಗೆ ಏತು ತೆಲುಪು ಬೋಡು ಆತು ತೆಲುಪು ಮಲ್ತಾರ ಡಾಂಡು ಅಡೆಗೂ ಸಾಗು ರೆಡಿ ಆಂಡ್ ಬೊಕ್ಕ ನಿದಾಗುತ್ತಂడి ಉಪ್ಪುದ ಕಸ ಹಾತೀನಿ ಎನ್ನ ಕಜಿಪು ಉಪ್ಪುದ ಕಸ ಪಂಡ ಐಕೊಂಚೂರು ಲಿಂಬೆ ಉಂಟುದು ಐಕೊಂಚೂರು ನೀರು ಮೈತದು ಕೂಟು ಪೂರ ಚೂರು ನೀರು ಲೆಕ್ಕ ಮಲ್ತೆ ಇತ್ತೆ ಕೂಡ ಉಪ್ಪು ಜಾ ಏನು ಅವಸರ ಅವಳ ಏನು ಮಿಸ್ಟೇಕ್ ಆಗಿದೆ ಅದೇ ಗೊತ್ತುಂಡೆ ನಾನು ಕಲ್ಲು ಉಪ್ಪು ಗೋರ್ದು ಬಾರ್ದು ಪೊಡಿ ಉಪ್ಪು ಬಂದು ಅದೊಂಚೂರು ಉಪ್ಪು ಬಾಡುವ ಖಾರ ಎಲ್ಲ ಕಮ್ಮಿ ಆಗಬೇಕು ಮುಂಚೆ ಪೊಡಿ ಬಾಡಲೇವೆ ಸೊ ಫೈನಲಿ ಅಂಕಲ್ನ ಬಟಾಟೆ ಸಾಗು ಬಟಾಟೆ ವಾಗು ಇನ್ನನ ರೆಡಿ ಆಂಡ್ ಸಿಂಪಲ್ ಯಾನೊಂಜಿ ಒಂದು 15 ಮಿನಿಟ್ ಮಾಡ್ತೆ ಒಂದು ಕಜಿಪು ತುಲೆ ವೈಟ್ ರೈಸ್ಗೆ ಮಸ್ತ್ ಲೈಕ್ ಹಾಕೊಂಡು ಇತ್ತೆ ವೈಟ್ ರೈಸ್ಗೆ ಲಡಾಯಿ ಇಂಕಲಿಗೆ ಐತೊಂಚೂರು ವೈಟ್ ರೈಸ್ ಉಪ್ಪು ಕಾಂಡೆ ಮಲ್ದಿನ ಇತ್ತೆ ಅಲ್ಲಿ ಇಂಕು ಬೋಡು ಬಂದು ಚೂರು ಪಟ್ಟು ದುಂಪಿನ ಆವತ್ತ ಇಂಕನ ಎನ್ನ ಕಜಿಪು ಪುರ ಅಂಡು ಒಂಜಿ ಗಂಟೆ ಅಂಡಿತ್ತು ನಾನು ಅವನಸ್ ಮಾಡ್ತೀನಿ ಎಂಕ್ ಅರಸಿನ ದೇರ್ ದಾದ ಪಂಡ ಇಂಕ ಗೊತ್ತೇ ಇಜ್ಜಿ ಮೂಲು ನೆತ್ತೆ ರೊಡ್ಡೊಂದುಂಡು ಇಂಕ ಬೇನೆಲ್ಲ ತುಜಿ ದಾರ ಹಚ್ಚವು ಯಾನಿನ ಕಿರುಮೊನ್ನಿಯ ಹತ್ತು ದಾರ ತಾಗಿನ ಗೊತ್ತುಜ್ಜಿ ಎನ್ನ ಮೆಗ್ದಿ ಪಂಡೋಲು ನೆತ್ತಿರು ಬರೋಂದುಂಡು ಬಂದು ಐಕೆ ಎನ್ನ ಅಮ್ಮ ಐಕ್ ಅರಸಿನ ಪಾಡ್ದೀರ್ ನೆಟ್ಟ ಒಂಜಿ ಕುಂಕುಮ ಪಾಡ್ದನ ಸಮಾತು ನಾನು ಅವನಸ್ ಮಾಡ್ತೀನಿ ರೀಲ್ಸ್ ಏನು ಬುಕ್ಕ ಮಲ್ಪುನ ಎಲ್ಲ ಮಲ್ಪುಗನ ಬೊಕ್ಕ ದೇವಸ್ಥಾನಕ್ಕೆ ಹೊರಂಡದ ಏನು ಮಲ್ಪುಗ ಇಲ್ಲ ಎಂಕ ಕಾಂಡೆ ವಿಡಿಯೋ ಕಾಲ್ ಉಂಟು ಇಲ್ಲ ದಾನಿ ಇಲ್ಲ ರಜನ ಹತ್ತು ಬೊಕ್ಕ ಪುರ್ಸು ಬಯ್ಯಗೆದಗಲ್ಲ ಮಲ್ಪಲ್ಲ ಅಪ್ಪಣ್ಣ ಎನ್ನ ಮಲ್ಲ ಒಂದೊಂದು ನೋಡಿದೆ ರೀಲ್ಸ್ ಬಂದಾಗ ಫಸ್ಟ್ ಟೈಮ್ ಮಲ್ಪುನತ್ತೆ ಅಂಚೂರು ಪೂರ ಮತ್ತೆ ಎಕ್ಸ್ಪ್ರೆಷನ್ ಕೊಡೋದು ಮತ್ತು ಡ್ಯಾನ್ಸ್ ಮಾಡ್ತದ್ದು ಪೂರ ಮಲ್ಪರೆಂಡು ಅವೇ ತೂಪಿನ ದಾದ ಬಂದು ಎಲ್ಲಕ್ಕೆ ಪೋಸ್ಟ್ ಪೋಡ್ನಾಂಡು ಇನ್ನಿತ ಇತ್ತಿನ ಈಜಿದೆ ಎಲ್ಲ ಮಲ್ಪುಗ ಇನ್ನು ಪಂಡ ಏನ ಗೊತ್ತುಂಡ ಬಯ್ಯ ಕೂಡ ದೇವಸ್ಥಾನ ಪೋರಂಡು ಕೂಚಲ್ಲಿ ಚಂಡಿ ಪುರ ಸುಡಿ ಬಾಡ್ರಿ ಅಪ್ಪುಜಿ ಅದಕ್ಕೆ ಎಲ್ಲ ಮಲ್ಪುಗ ಬಂದು ಅಮ್ಮ ಇರ್ನ ರಾಕಿ ಅರ್ಧದಾರಾ ಅವನ ಅರ್ಧಲೇವು నేను వెళ్ళే అనుకున్నా ఇరవై రాకి అర్ధలే ఇంకెళ్ళే బోడు మాత్రం రాకి ఒక అర్ధోడు ఇంకెళ్ళని కూడా చూస్తారండి నేను ఆ అర్ధ సీరియల్ వెళ్ళని అవే చూస్తుంది వెళ్ళి దూరం పోరండు ఓకే డన్ అప్పండ రాకి ఉంచే అర్ధలే ನಾನು ಅವನಸ್ ಮಲ್ಪನಗನೆ ಕಲಿ ತಿಕ್ಕುವೆಯನ್ನು ಜಾಲೆ ಬರೋದು ಜೋರು ಉನ್ಕಣ
1 ಗಂಟೆ ಆಯ್ತಾ ತುಲೆ ಉಪ್ಪು ಸಾಗು ವೈಟ್ ರೈಸ್ ಇಲ್ಲ ಅವೇ ಆಮೇಲೆ ದಿನ ಕಜಿಪ್ಪು ಬಟಾಟೆ ಅದ ಬೋರ್ಡ್ ಬಂದಿದ್ದು ಇದು ಬೋರ್ಡ್ ಆಗುತ್ತೆ ಜಿಪ್ಪು ಬಟಾಟೆ ನಾನು ಯಾವ ನಾನು ಇನ್ನು ಊಟ ಮಾಡೋದು ನಾವು ఆయన వనస్మల్పు నీకు ఆయన అమ్మ నేర్పారు నేను వనస్మల్పు నత్తిಗೆ ఇంకా దక్కుంగే బ్యాగ్ అయితే ఇంకా ఆయన అమ్మ నేను వనస్మల్పు పూర్గా అయిపోయి ఇంకా అభ్యాಸ ಅಂಚ ವನಸ್ಮಲ್ತು ಮಲ್ತದು ಇಂಚವು ನೋಡ್ಗೆ ಅಲ್ಲ ಯಾನು ಉಪ್ಪಿನಿ ಇಂಚ ದಕ್ಕು ಅದೇಮ್ಮ ನಾನು ಉಪ್ಪು ದಕ್ಕುನತೆ ಬಾಯಿಗೆ ಬಾಯಿಗೆ ದಕ್ಕರೆ ಅಂದಿಗೆ ಉಪ್ಪು ದೀವಡಿಗೆ ಬಾಯಿಗೆ ಅದು ಯಾನ್ ದಕ್ಕುನಿ ఒక వనస్మల్పు నగల అప్పుడు ನಮ್ಮ ರೈಟ್ ಅತ್ತೆ ಬಲ್ತ ಸೈಡ್ ಇಡುವ ವನಸ್ಮಲ್ಪು ಪಡತೆ ನಮ್ಮ ರೈಟ್ ಸೈಡ್ ಇಡುವ ವನಸ್ಮಲ್ಪು ಪಡತೆ ಕೆಲವು ಉಲ್ಟಾ ತೋಜವು ನಮ್ಮ ಬೈಲ್ಡು ಯಾಪಲ ದತ್ತ ಸೈಡ್ ಲೆಫ್ಟ್ ಸೈಡ್ ಇಡುವ ವನಸ್ಮಲ್ಪು ಪರೆ ಅಲ್ಲಿಗೆ ದಾದೇಮ್ಮ ದತ್ತ ಸೈಡ್ ಇಡು ವನಸ್ಮಲ್ಪು ಪರೆ ಬಲ್ಲಿಗೆ ನಮ್ಮ ಪಣ್ಣನಿಗಳಿಗೆ ಉಲ್ಟಾ ತೋಜುನದು ಅದೊಂದು ಗೊತ್ತೋಜಿ ಮುಂದೆ ಎನ್ನ ಲೆಫ್ಟ್ ಸೈಡ್ ಇಂಚಿಡ್ದು ವನಸ್ಮಲ್ಪು ಪರೆ ಬಲ್ಲಿಗೆ ಯಾಪಲ ರೈಟ್ ಸೈಡ್ ಇದು ವನಸ್ಮಲ್ಪು ಪೋಡ್ಗೆ ನಮ್ಮ ಹೌದಾ ಯಾಕಮ್ಮ ಅವು ಗ್ಯಾಸ್ 5 ದಿನಗಳಿಕೆ ಅಂಚೆ ಅವೇ ಯಾಕೆ ನಮ್ಮ ಹಿರಿಯರು ಪನ್ಪಿನ ಒಂತಕ್ಕೆ ನೋಡು ಅಂಕ నేను కొంచెం బొక్కుంది అది కొట్టిన ముల్పొంది పొక్కే అవుతుంది అగ్గింది నేను అంచేది ఇంకో వనస్మల్పు వండిచ్చి అయితే అనేక నుంచి మల్పుని అయితే కజిపు కార కూరలో ఉందాము నాకు బోడేరు ఉంపరా ఆ మల్పులి పులి ಆಗ್ತದ ಸಮ ಉಂಟು ಕಾಯಿ ಮುಂಚೆ ಕಾತದ ಮೇಲೆ ಮೂರ್ದ ಕಾಯಿ ಮುಂಚೆ ಯಾಕ ನೀವು ಟ್ರೈ ಮಾಡ್ಲಿ ಸಿಂಪಲ್ ನನಗಡೆ ಪಂಡೆನಜ್ಜೆ ಗೊತ್ತು ಜಂಕು ನೀರುಳ್ಳಿ ಟೊಮೆಟೊ ಕಾಯಿ ಮುಂಚೆ ಶುಂಠಿ ಬೆಳ್ಳುಳ್ಳಿ ಪುಡಿನ ಕಟ್ ಮಲ್ತು ಪಾಡೋಲಿ ಇದನ್ನು ಪೇಸ್ಟ್ಲ ಪಾಡೋಲಿ ನಾನು ಪೇಸ್ಟ್ ಪಾಡ್ತೀನಿ ನಾನು ఇప్పుడు ಫ್ರೈ ಮಲ್ಪಲೆ ఒక ಬಟಾಟೆ ಪಾಡಲಿ ఒక ಖಾರ ಬೋಡನ ಖಾರದ ಪುಡಿ ಪಾಡಲಿ ಮುಂಚೆ ಬಾರ್ದು ಉಪ್ಪು ಪಾಡಲಿ ಮುಂಚೆ ಜೀರಿಗೆ ಪುಡಿ ಕೊತ್ತಂಬರಿ ಪುಡಿ ಇದು ಗರಂ ಮಸಾಲ ಪುಡಿ ಅವು ಪೂರ ಪಾಡ್ದು ಅದನ್ನು ಆಡಿ ಸಿಂಪಲ್ ಡ್ರೆಸ್ ವೈಟ್ ರೈಸ್ಗಂತ ಹಾ ಕೇನುನೇ ಬಿಡ್ಚಿ ಅಲ್ಲಿ ಕನ್ನ ಕೈ ಪುಷ್ಟ ಅದು ಕೂಡ ಕೈ ಪಾಡ ಬರ್ರೆ ಪೋಯು ನಾನು ಅವನಸ್ ಮಾಡ್ತಿದ್ದು ನೆಕ್ಸ್ಟ್ ಟೆಂಪಲ್ ಪೋರೆಂಡು ಟೆಂಪಲ್ ಪೋನಾಗ ತಿಕ್ಕುವಿನಿ ಕಾಲಿಗೆ ಓಕೆ ಮತ್ತೆ ಅವನಸ್ ಮಾಡ್ತೇವೆ ಗುಡ್ ಈವ್ನಿಂಗ್ ಇತ್ತೆ ಟೆಂಪಲ್ ಒಂದು ಲೈನ್ಗಳು ಬಳಿಮಾರ್ ಮಹಾಲಿಂಗೇಶ್ವರ ದೇವಸ್ಥಾನದ್ದು ಅಲ್ಪದ ಪುರ ವಿಡಿಯೋ ಮಲ್ಪರೆ ಆಪಿ ಚಂದ ಅಲ್ಪರ ಬಲ್ಲಿ ಅಂತ ತೂಕ ಕಡೆ ಪೋರೆಂಡ ತಿರ್ತಿ ಬರ ಮಾಡಿದ್ದು ಓಕೆ ಟೆಂಕಲಿಗೆ ಮೂಜಿ ಟೆಂಪಲ್ ಪೋರೆಂಡು ಮೂಜಿ ಟೆಂಪಲ್ಗೆ ಹೋದು ಬರ್ಪ ಎನ್ಕದು ಒಂಜಿ ದೇವಸ್ಥಾನಗ ಮುಲ್ಪನೆ ಪಿರ ಬಣ್ಣಾಗ ಬರ್ತೀನಿ ಪೋ ಹಾಕು ಒಂದು ಎನ್ನ ಪ್ರೈಮರಿ ಸ್ಕೂಲ್ 1ನೇ ಕ್ಲಾಸ್ ಇರುತ್ತೆ 7ನೇ ಕ್ಲಾಸ್ ಮುಟ್ಟ ಮೂಲೆ ಎನ್ನ ಒಂದು ವೆಂಕಲ ಮಹಾಲಿಂಗೇಶ್ವರ ದೇವಸ್ಥಾನ
ಸೀದಾ ಬಾಡ್ದಿರು ಮೂಲು ಲಕ್ಷ ದೀಪೋತ್ಸವ. ಒಂದು ದೂರದೇ ರಾಘವೇಂದ್ರ ನಲ್ಪ ಬೇದ ದೇವರ ನಲ್ಪ ಮತ್ತು ಇಂಕಲು ಕೋರದಬ್ಬು ಬಬ್ಬು ಸ್ವಾಮಿ ದೇವಸ್ಥಾನವು ಸುಬ್ರಹ್ಮಣ್ಯ ಟೆಂಪಲ್ಗೆ ಬತ್ತಾ ಹೋಗಿ ಸ್ಟೆಪ್ ತಿರ್ಜತ್ತೊಂದು ಒಂದು ಸ್ಟೆಪ್ ನೀನೇ ಬತ್ತಿ ನಂದು ಪೂರ ಕೆಲಸ ಆಗೋದುಂಡು ಮುಲ್ಪ ಮೆಲ್ಲದೆ ಅವು ತಗಡ್ದ ಪೂರ ತುಂಡು ತುಂಡು ಉಂಡವ ಓಲ್ವ ಕಾಲು ತಗಡ್ದ ಪೂರ ತುಂಡು ತುಂಡು ಉಂಡು ಕಾರು ಕಂತು ಮುಂದೇನು ಪೋಯ್ ನಾನು ಓಲಾಯ್ ಹೊಸತ್ತು ರೀಸೆಂಟ್ ಅದು ಆಯ್ನಿಂದು ಜನವರಿಡು ಬ್ರಹ್ಮಕಲಶೋತ್ಸವ ಮುಲ್ತ ಒಂದು ಸುಬ್ರಹ್ಮಣ್ಯ ಟೆಂಪಲ್ ಎಂಕುಲು ಟೆಂಪಲ್ಗೆ ಹೋದು ಪೂರ ಬತ್ತ ಆಂಡ್ ಇನ್ನಿತ್ತ ಈ ವಿಡಿಯೋನ ನಾನು ಇಡೆಗೆ ಎಂಡ್ ಮಲ್ಪೆ ಎಲ್ಲ ರೀಲ್ಸ್ದ ವಿಡಿಯೋ ತೊಟ್ಟು ಬರ್ಪೇನ ಇಜ್ಜೆನ ಇಂಕು ಗೊತ್ತುಜ್ಜಿ ಮಲ್ಪೊಡು ಬಂದಿಲ್ಲ ಒಂಜಿ ರೀಲ್ಸ್ ನಾನು ಯಾನಿಗಲೇ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಒಂದು ವಿಡಿಯೋ ಇಷ್ಟ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ ಮಾತ್ರ ಬಾಯ್ ಬಾಯ್.